ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ತುಲೆ ಒಂಜಿ ನಿಕ್ಲೆಗ್ ಈ ರೀತಿದ ಒಂಜಿ ಮೆಟೀರಿಯಲ್ ಪೂರ ಒಂಜಿ ಡೆಮೋ ಪಾಡ್ತಾ ದಾಯಂದು ಪಂಡಂದು ಒಂಜಿ ಮಲ್ಲ ಒಂಜಿ ಪ್ರಾಜೆಕ್ಟ್ ಬರೋನುಂಡು. ತುಲೆ ಎಂಕ್ಲ ಪ್ರಾಡಕ್ಟ್ ಪೂರ ಮುಲ್ಪೈತೆ ಆಲ್ರೆಡಿ ಇಂದೇನು ಪೂರ ಈ ರೀತಿ ಸೆಟ್ ಮಲ್ತು ದೀದುತ್ತ ಪಂಡ ಇತ್ತ ಏನು ಪೂರ ವಾಪಸ್ ದೆತೊಂದು ಪೋಪಣ ಎಂಕ್ಲ. ಸೊ ಒಂದು ದಾಯತ ಸಂಬಂಧ ಪಂಡ ತುಲೆ ಈ ಒಂಜಿ ರೀತಿದ ಮಲ್ಲ ಒಂಜಿ ಬಿಲ್ಡಿಂಗ್ ಪಂಡ ಒಂಜಿ ಫ್ಲೋರ್ ಬರೋನುಂಡು. ಒಂದೊಂಜಿ ಪ್ರಾಜೆಕ್ಟ್ ಎಂಕ್ಲ ವರ್ಕ್ ಅದನ್ನು ಸ್ಟಾರ್ಟ್ ಆವಡಾತೆ ಅಲ್ಲ. ಈ ರೀತಿದ ಫುಲ್ ಕಾಳಿ ಒಂಜಿ ಫ್ಲೋರ್ ಉಪ್ಪುಂಡು ಪಂಡ. ಈ ಒಂಜಿ ಸೈಟ್ ಪಂಡ ದಟ್ ಫಸ್ಟ್ಗೆ ದಾಲ ಪೂಜಿ ಕಾಳಿ ನಾಲ್ ನೀರು ತಿರ್ತಿಗೆ ಕಾಂಕ್ರೀಟ್ ಪಾಡ್ದು ಮಿತ್ ನಾಲ್ ಪಿಲ್ಲರ್ ಪಾಡ್ದು ಈ ರೀತಿ ಉಪ್ಪುಂಡು ತುಲೆ ಸ್ಟಾರ್ಟಿಂಗ್. ಒಂದೊಂಜಿ ಮಲ್ಲ ಒಂಜಿ ಸಾಫ್ಟ್ವೇರ್ ಕಂಪನಿ ರೆಡಿ ಆವೊಂದುಂಡು ಪಂಡ. ಅದಕ್ಕೆ ಮುಲ್ಪ ಈ ಒಂಜಿ ಮಲ್ಲ ಕಂಪನಿ ಬರ್ಪುಂಡು ಅತ್ತ ಉಲಾಯ್ಡ್. ಸೊ ಸ್ಟಾರ್ಟಿಂಗ್ ಈ ರೀತಿ ಉಪ್ಪುಂಡು ಮಲ್ಲ ಒಂಜಿ ಫ್ಲೋರು ಪಂಡ. ಈ ಒಂಜಿ ರೀತಿ ಉಪ್ಪುಂಡು ನಿಕ್ಲೆಗ್ ಐದು ಬುಕ್ಕ ಐದು ದಾಯ್ತು ಮಲ್ಪಡೋದು ಪಂಡ. ಐಟು ಬೇತೆ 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 ರೀತಿದ ಡಿಸೈನ್ ಮಲ್ಪಡ ಪುಣ ತುಲೆ ಪಿದೈದು ತುಯ್ಯಾರ್ನ ಎಂಚ ಉಂಡು ತುಲೆ ನೀಟಾದುಂಡು ಅವಳವಳ ಇಲ್ಲೆಲ್ಲೇ ಒಂಜಿ ಇಲ್ಲುಗಳು ಪುರ ತುಲೆ ಆ ಕರೆಕ್ಟ್ ಪುರ ಮಲ್ಲ ಒಂಜಿ ಬಿಲ್ಡಿಂಗ್ ಪುರ ತೋಜುಂಡು ಪಂಡ. ಅಂದು ಪತ್ತದ ಏನಿತ್ತೆ ಒಂಜಿ ಐದನೇ ಫ್ಲೋರ್ಡುಲ್ಲೆ ಐದನೇ ಫ್ಲೋರ್ದ ಮಿತ್ತದೇನು ವೀಡಿಯೋ ಬಂತಂದುಲ್ಲೇನೆ ಪಂಡ. ಈ ಒಂಜಿ ಸೈಟ್ ಎಂಕ್ಲೆಗ್ ನನ್ನಂತ ಕೆಲವೇ ದಿನಟ್ಟು ಬರ್ಪುಡು ಪಂಡ. ಒಂಜಿ ಪ್ರಾಜೆಕ್ಟ್ ವರ್ಕ್ ಮಲ್ಪೆರ ಸಂಚನಾಗ ಎಟ್ಟುದಲೆ ಪ್ರತಿ ಒಂಜಿ ಡಿಸೈನ್ಲ ಇತ್ತನೇ ರೆಡಿ ಮಲ್ಪೇರು ಪಂಡ. ಐಕೊಂಜಿ ಟೀಮ್ ಉಪ್ಪುಡು ಪಂಡ. ಆರ್ಕಿಟೆಕ್ಟ್ನಾಗ್ಲಿ ಪೂರ ಒಳ್ಳೆರು. ಸೊ ಆಗ್ಲಿ ಪೂರ ಡಿಸೈನ್ ಮಂತ್ ಕೊರ್ಪೇರು ಎಂಕ್ಲ ಐನ ಪ್ರಕಾರ ಎಂಕ್ಲ ಟೀಮ್ ಮಲ್ಪುಂಡು ತುಲೆ ಪಿದೈದು ಬರೋದ್ರೆ ಸಿಕ್ಕಾಬಾಟೆ ನೀಟ್ ಅದು ತೋಜುಂಡು ತುಲೆ. ಇನ್ನತೆ ಎಂಕ್ಲ ತಿರ್ತಗುರ ಪ್ಲಾಸ್ಟಿಕ್ ಅವ್ರ ಪಾಡ್ದು ದೀತನೆ ತುಲೆ ಬಿತ್ತದ ಭಯಂಕರ ಬಚ್ಚುಂದ್ರೆ ತುಲೆ ಮುಲ್ಪಲದಲೆ ನೀಟಾದ್ರೆ ಬಿಲ್ಡಿಂಗ್ ಊರ ತೋಜೋದಿಲ್ಲ ನೀಟಾದ ಮುಳು ತುಳೆ ಎಲ್ಲಿಗಳು ಪೂರೆ ಹಂಚಿದ ತಿರ್ತದಲೆ ಒಂದು ಫ್ಲೋರ್ದು ಮುಳಂಚದಲೆ ಗಾಡಿಗಳು ಬರೋದಿಲ್ಲ ಆಲೆ ತೀರ್ಥ ರೋಡ್. ಸೊ ಇಂಚಿನ ಪುರ ಒಂಜಿ ಸಂಗತಿ ಇಂಚದ ಇಂಥ ಬ್ಲಾಗ್ ಈ ರೀತಿ ಉಂಡು ತಲೆ. ಎಂಕ್ಲ ಪುರ ಡೆಮ್ಮು ಮಾತೆಲ್ಲ ಪಾಡ್ದೇರು ನೆನಪುರ ಎಂಕ್ಲತೆ ಪಿರ ಪೋಡಾಪುಂಡು. ಫಸ್ಟಿಗೆ ಈ ರೀತಿದ ಕಾರ್ಪೆಟ್ ಪಂಡ ಆಗ್ಲೇ ಸೆಲೆಕ್ಟ್ ಮಾಡ್ಪಿರ ಪಂಡ. ದೆಟ್ಟದಲ್ಲೇ ಓವೋ ಕಲರ್ ಬೋರ್ಡು ಐನ ಮಲ್ಲ ಮಲ್ಲ ಟೀಮ್ದಾಗ್ಲಿ ಪಂಡ ಕಂಪನಿದಾಗ್ಲಿ ಬರ್ತದೆ ಇಂದೇನು ಪರ ಸೆಲೆಕ್ಟ್ ಮಾಡ್ಪಿರ ಆಗ್ಲೇ ಓ ಕಲರ್ ಇಷ್ಟ ಅಣ್ಣ ಐನ ಆಗ್ಲೇ ಸೆಲೆಕ್ಟ್ ಆಗ್ಲಿ ದೆತೊನ್ ಬೇರೆ ಇಂದೊಂಜಿ ತುಲೆ LVT ಪಂಡ. ನಮಕು ಮಾರ್ಬಲ್ ಬುಕ್ಕ ಟೈಲ್ಸ್ ಬರಪಡೋದು ಅಂಚಿನ ಬೆಂಜಿ ವಿನೈಲ್ಡ್ PVC ಟೈಪ್ ಅವು. ಸೊ ತುಲೆ ಫ್ಲೋರ್ ಪಂಡ ಈ ರೀತಿ ಉಂಟು ಉದೋಗುಂಟು. ಫಸ್ಟ್ಗೆ ದಟ್ಟು ದಾಲ ಪೂಜಿ ಪಂಡ. ಈ ರೀತಿದ ಒಂಜಿ ಫೈರ್ ವರ್ಕ್ಲ ಬುಕ್ಕ ಕಾಳಿ ಒಂಜಿ ಸಿಮೆಂಟ್ ಫ್ಲೋರ್ ಕಂಪ್ಲೀಟ್ ಆದುಪ್ಪುಂಡು. ಬುಕ್ಕದಕ್ಕೆ ಬೋಡಪಣಂಚಿನ ಫುಲ್ಲು ಎಂಚೆಂಚ ಬೋಡ ನಮಕು ಆ ರೀತಿ ನಮ್ಮ ಕ್ರಿಯೇಟ್ ಮಲ್ಪಡಾಪುಂಡು ಪಂಡ. ಒಂದು ಬಿಲ್ಡರ್ನಾಗಲೇ ಈ ರೀತಿ ಮಂತ್ ಕೊರ್ಪಿರು ನಮಕು ಬುಕ್ಕ ನಿಗ್ಲಾಗ ಅಡಿಪ್ಪಳಿ ಅದು ನೀಟದು ತೀರ್ದಿಗಳು. ಸಾಫ್ಟ್ವೇರ್ ಇಂಜಿನಿಯರ್ಸ್ನಾಗಲೇ ಪುರ ವರ್ಕ್ ಮಲ್ಪಿರದಟ್ಟು ನೀಟದು ಮಲ್ತು ದೀಪಿರಾಗ್ಲು. ಸೊ ಅಂಚ ಪೂರ ಸಂಭವ ಇಣಿತ ಬ್ಲಾಗ್ಡು ಈ ರೀತಿ ಉತ್ತರ ನಿಗ್ಲಾಗ ಓಕೆನಾ ತುಲೆ ಆ ರೀತಿದು ಆ ಥರದ್ದು ಈ ರೀತಿ ಮುಂಟ ಉಂಡು ಮುಳ್ಪದಲೆ ಫ್ಲೋರ್ಡು ಪ್ರತಿ ಒಂಜಿ ತಿಕ್ಕಲ ಮುಳೆ ಪುರ ಇಲ್ಲೇ ತೋಜುಂಡುಲೆ ಪೂರ ರೆಡಿ ಆವಡು. ಈ ಒಂಜಿ ಫ್ಲೋರು ಫುಲ್ಲು ರೆಡಿ ಆಡ್ದ ನಾಗ ನಿಗ್ಲಿಗ ತೀರ್ಕೊಂಡು ಎಂಕ್ಲ ಮಾತ್ರ ಅತ್ತು ಬೇತೆ ಬೇತೆ ಕಂಪನಿದಾಗೆಲ್ಲ ಬರ್ಪೇರು. ಇದಕ್ಕೊಂಜಿ ಈ ಒಂಜಿ ಮೋಕಪ್ ಮಲ್ಪಿರ್ಬಿಡೋದು ಸ್ಟಾರ್ಟಿಂಗ್ ಮೋಕಪ್ ಮಲ್ಪಡಾಬಿಡು ಪಂಡ. ಆಗ್ಲಿಗೂ ಓ ಮೆಟೀರಿಯಲ್ ಬಿಡ ಇದು ಕಾರ್ಪೆಟ್ ಆವಡು ಚೇರ್ ಆವಡು ಬೊಕ್ಕ ಟೇಬಲ್ ಆವಡು ಒಂದೇನು ಪೂರ ಸೆಲೆಕ್ಟ್ ಮಾಡಿಬಿಡತ್ತ. ಅದಕ್ಕೋಸ್ಕರ ಅಗ್ಲವೇ ಸೈಟ್ಗೆ ಬರ್ತದೆ ಎಂಕ್ಲ ಇನ್ನು ಡೆಮೋ ಮಲ್ತದು ಕೊರ್ಪ. ಸೊ ಅಗ್ಲ ಬತ್ತ ರಿವ್ಯೂ ಮಲ್ಪೇರು ಮೋಕಪ್ ಮಲ್ಪೇರ ಪಂಡ. ರಿವ್ಯೂ ಮಲ್ಪೇರು ಆಗ್ಲೇ ಹೋಗಿ ಬೋಡು ಅಂಟದು. ಸೊ ನೀನು ಎಂಡಿಡ್ದಿಲ್ಲ ಈ ಒಂಜಿ ರೀತಿ ಇಡ್ಲ ಒಂಜಿ ಬಿಲ್ಡಿಂಗ್ ರೆಡಿ ಆವೊಂದುಂಡು ಕಡೆ. ಅಂದ್ರೆ ಒಂಜಿ 10-15 ಫ್ಲೋರ್ದ ಒಂಜಿ ಬಿಲ್ಡಿಂಗ್ ತುಲೆ ತೀರತ್ತು ಫ್ರೆಂಡ್ಸ್ ತುಲೆ. ನಾನು
ತಿರ್ತಲ ಪಂಡ ಒಂದು ಬುಕ್ಕೊಂಜಿ ಸೈಡ್ಲ ಬಿಲ್ಡಿಂಗ್ ರೆಡಿ ಆವೊಂದುಂಡು ಇತ್ತದ ಆ ಥರದ್ದು ಈರು ಕಾಳಿ ಪಂಡ ಒಂಜಿ ನರ್ಮನಿ ಇಜ್ಜೇರು ದೆತ್ತೋಲ ಹಿಡಿಯುತ್ತೆ ನನ್ನತ ವೆಂಡರ್ನಾಗ್ಲಿ ಪೂರ ಕೆಲಸ ಮಂತ್ ಇಂಟೀರಿಯರ್ದ ವರ್ಕ್ ಪೂರ ಶುರುವನಾಗ ಪೂರ ವೆಂಡರ್ನಾಗ್ಲಿ ಬರ್ಪೇರು ಬೇಳದಾಗ್ಲಿ ಪೂರ ಕಂಡ ಬಟ್ಟೆ ತುಳತ್ತಲೆ ಆ ಒಂಜಿ ಸೈಡ್ಗೆ ಪೋಪೇನು ಕಡದಲೆ ನಾನು ಪೋಪೇನು ಅವಳ ಎಂಚೊಂಡು ತುಲೆ ಮತ್ತು ಮೂಲೆಲ ಉಂಡು ತುಲೆ ಪ್ರತಿ ಒಂಜಿ ಕಿಲ್ಲ ಡೆಮೋ ಮಲ್ತು ದೀತೆರ ಅವಳ ತುಲೆ ಪಿದೇದ ಪುಡೆ ತುಳೆ ಮೊಳೆ ಕೂಡ ಪೂರ ಬೇಲೆ ಪೂರ ತಿರ್ತಿರೆ ಪೂರ ಬೇಲೆ ಪೂರ ಆವೊಂದುಂಡು ತರ ಮೂಲಳ ಕೆಲವೊಂಜಿ ಕಂಪನಿನಾಗ್ಲಿ ಬುಲತಲೆ ಈ ರೀತಿ ಡೆಮೋ ಮಲ್ತಿದ್ದಾರೆ ಟೈಲ್ಸ್ ಆವಡು ವಿನೇಲ್ ಆವಡು ಬೊಕ್ಕ ಸೀಲಿಂಗ್ ಆವಡು ಪ್ರತಿ ಒಂಜಿಲ ಉಂದುಲೆ ಒಂಜಿ ಈ ರೀತಿ ಟೈಲ್ಸ್ ಪೂರ ಉಂಡು ತೊಯ್ಯರತ್ತ ಫ್ರೆಂಡ್ಸ್ ಈ ಒಂಜಿ ರೀತಿದ ಪೂರ ಇಂಕಲ್ನ ಒಂಜಿ ಪ್ರಾಜೆಕ್ಟ್ ವರ್ಕ್ ನಡ್ತೋಂದುಂಡು ಸೊ ಐನಂಜಿ ನಿಕ್ಲಿಗೆ ತೋಯ್ಪನೆ ಪಂಡ ಯಾನಿತ್ತೆ ಸೈಟ್ದ ಉಳ್ಳಾಯ್ಡುಲ್ಲೆ ಸೊ ಇಂಚಿನ ಪೂರ ಸಂಗತಿ ಓಕೆನಾ. ಸೊ ಈ ಒಂಜಿ ಕಂಟೆಂಟ್ ಇಷ್ಟ ಆಗುತ್ತೆ ನನಗೆ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕಂಡ್ರೆ ಅಂತ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡಿ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್ ಬಾಯ್.